ವೆಲ್ಕಮ್ ಬ್ಯಾಕ್ ಅವರ್ ಯೂಟ್ಯೂಬ್ ಚಾನಲ್. ಈ ನೆಂಗ್ಲಿ ರಬ್ಬರ್ ಕೃಷಿದ ಬಗ್ಗೆ ಪನೊಂದಿಲ್ಲ ಪಂಡ ರಬ್ಬರ್ ಕೃಷಿ ಎಂಚನ ಗೊತ್ತಿಪ್ಪುಜಿ ಕೆಲದರ್ಲಿಗೆ ರಬ್ಬರ್ ಇಜ್ಜನರ್ಲಿಗೆ ಬೊಕ್ಕ ರಬ್ಬರ್ದ ಮರ ಪುರ ತೂದಿಪ್ಪುಜೀರು ರಬ್ಬರ್ದ ಪೇರೆಂಚ ತಿಪ್ಪುನು ಆಯ್ತಾ ಶೀಟ್ ಮಲ್ಪನೆಂಚ ಆ್ಯಸಿಡ್ ಪ್ರಪಾಡ್ನೆಂಚ ರಬ್ಬರ್ ಗಟ್ಟಿ ಆಪುನೆಂಚ ಬೊಕ್ಕ ಅವು ರಬ್ಬರ್ ಆಜಿಟ್ಟು ಪುರ ಎಂಚ ಅಂದು ಅಂಚ ಇನಿ ಎಂಕ್ಲೈತೆ ಇನ್ಫಾರ್ಮೇಷನ್ ಕೊರೊಂದಿಲ್ಲ. ಈ ವಿಡಿಯೋ ಯಾರಿಗೆ ಇಷ್ಟ ಆಪುನಾಗ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಸಬ್ಸ್ಕ್ರೈಬ್ ಮಲ್ಪಿ. ಉಂದೆಂಕ್ಲೆ ಇಲ್ಲಡಿಪ್ಪುನ ರಬ್ಬರ್ದ ಮರ ಒಂಜಿ 200 ಮರ ಇಪ್ಪು ಎಂಕ್ಲೆನ ಇಲ್ಲಡು ಪಂಡ ಒಂದೇನು ನಮ್ಮ ಚಳಿಗಾಲದ ಮೂರ್ನು ಪಂಡ ಡಿಸೆಂಬರ್ದು ಸ್ಟಾರ್ಟ್ ಆಪುಂಡು ನಮ್ಮ ಮೂರ್ಯರೆ ಚಳಿಗಾಲದ ಮಸ್ತ್ ಪೇರು ಪುರ ಬರ್ಪುಂಡು ಮೂರ್ನಾಗ. ಡಿಸೆಂಬರ್ದು ಫೆಬ್ರವರಿ ಅಂಚ ಮೂರೊಂದು ಇಪ್ಪು ಫೆಬ್ರವರಿ ಪಂಡ ಡಿಸೆಂಬರ್ ಪುರ ಮಸ್ತ್ ಶೀಟ್ ಪುರ ತಿಕ್ಕೊಂಡು ರಬ್ಬರ್ದ ಅಂಚನೆ ಚಳಿ ಕಮ್ಮಿ ಆವಂದು ಪೋಯಿನ ಲೆಕ್ಕನೆ ರಬ್ಬರ್ ಶೀಟ್ ಕಮ್ಮಿ ಆವಂದು ಪೋಪುಂಡು ಪೇರ್ಲ ಕಮ್ಮಿ ಆವಂದು ಪೋಪುಂಡು ಅಂಚಿನ ನಮ್ಮ ರಬ್ಬರ್ ತೋಸ್ಟ್ ಬಂದಿಲ್ಲ ನಿತ್ತೆ ಪಪ್ಪ 3 ಗಂಟೆಗಳು ಹಾಕದು ರಬ್ಬರ್ದ ಮರನ 3 ಬೇರು ಅರೆ 3 ಬೇತೆ ಕೆಲಸದಾಗಲಿ ಮಲ್ಪುಜ ನಮ್ಮನೆ 3 ಬೊಕ್ಕ ಒಂಜಿ 7 ಗಂಟೆನಾಗ ಪೇರು ದೆಪ್ಪುಡು ಇತ್ತೆ ಪೇರು ದೆತ್ತೊಂದು ಲೇರು ಪಪ್ಪ ಮಾತ ಮರತಲ್ಲ. ರಬ್ಬರ್ ಶೀಟ್ಗೆ ಫಸ್ಟಿಗೆ ರೇಟ್ ಇಜ್ಜಾಂಡು ಇತ್ತೆ ಮಾತೆಲ್ಲ ಕಟ್ತೇರು ರಬ್ಬರ್ ಮರನ ಇತ್ತೆ ರಬ್ಬರ್ ಮರನ ಕಟ್ತದು ಇತ್ತೆ ನಮ್ಮ ಕಂಗು ಪೂರ ಪಾಡೊಂದು ಇಪ್ಪುನು ಅಂಚೆ ರಬ್ಬರ್ ಶೀಟಿಗೆ ಇತ್ತೆ ರೇಟ್ಲ ಜಾಸ್ತಿ ಆತಂಡು. Arti kajau makan kata.
ini ya tikundi. Ini ya kaji. Awal celun suli. Agak ya. Biar kat letihan dong jauh juga itu. Ini lagi tinggal. ಒಂದು ಸೀಟ್ ದನಿ ಗಟ್ಟಿ ಆಗ್ತದೆ ತೇರು ಇವರು ಏತಂಟೆಗೆ ಲಕ್ಕ ಮೂರೋಡು 4 ಗಂಟೆ ಲಕ್ಕದ 3 ವೇರು 6 ಗಂಟೆಗೆ ಲಕ್ಕ ವೇರು ಏಪತ್ತು ಸ್ಟಾರ್ಟ್ ಮಾಡಿದಾರೆ ಅಂಕಲು ಅಪ್ಪ ಉಂಟ ಡಿಸೆಂಬರ್ ಚಳಿ ತಪ್ಪಾಗ ಚಳಿ ಶುರು ಆನಾಗ ನವಂಬರ್ 3 ಶುರು ಮಲ್ಪೇರು ಅವ್ನು ವರ್ಷ ಮೀನು ಇತ್ತಂಡ ಇವಳ ನುಂಗವರ ಪಾಡುವೇರು ಒಂದು ಮಿಸಾನ್ ಎಂಗಳು ಹೊಸತ್ತು ಕನತ್ತನು ದುಮ್ಮ ಉಳು ತಿರ್ತು ಇಲ್ಲಾಡು ಈ ಮಿಸಾನು ಅಲ್ಪ ಹೆಂಗೆ ಕರೆಂಟ್ ಇದ್ದಾನೆ ಮಿಸಾನು ದೇತೊಂದಿನ ಕಜ್ಪ ಸಾರ ಆತನು ಮಿಸಾನಿಗೆ ಅವು ಫಸ್ಟ್ ಇತ್ತನ ಫಸ್ಟ್ ಅವಳು ತಿರ್ತದ ಅಂದ್ರೆ ಬಾವೇರ್ನ ಇಲ್ಲಾಡು ಕೈಟ್ ತಿರ್ಗವನ ಒಂದಿತ್ತ ಕರೆಂಟ್ ಇತ್ತಂದ್ರೆ ರಪ್ಪ ಹಾಕೊಂಡು ಒಂದು ಅವ ಕಷ್ಟ ಅವು ಕಷ್ಟ ಆಪಿದ ಅವನು ನೂಕೋಡು ತಿಗಲೆ ಪೆಟ್ಟ ಆಪಿದ್ರು ನೂಕುನಾಗ ಐತೆ ಇಂಚ ಮಾಡ್ತದೆ ಅವು ಲಬ್ಬರು ನಾವು ಲಬ್ಬರ್ ಉಂಡು ನುಂಗಿನ ಲಬ್ಬರು ಮುರಾಣಿದಾರ ಕೊಡೆದು ಇನಿ ಬೇದೈತೆ ನಂದು ಕೊಡೆ ಮುರಂದ ಲಬ್ಬರು ఆయన ఆజుడు కప్ప కూడా ఇంచావుడు ఓలములు ఇంచాదు కుమారును ఉంది ఇంచా దొంబుగా జిన్నతి దొంబుగా జిన్న ఉందాయిదు మురందతి ఉందాయిదు మురంద అయితే కప్పాతండి ఇంచాపుండు ఇంచా అల్పక ఇంచాపుండు ఇంచాక దెత్తున్నాను ಬಾನು ತನಾಜಿರಂಡು ನಾನು ಇಂಚವರು ಭಾರಿ ಬಂಗದ ಬೇಲೆ ಅಂದು ಮಾತ್ರ ಕಾಸು ಬನ್ನಾಗ ಎಡ್ಡೆ ಹಾಕೊಂಡು ಮಲ್ಪರ ಬಂಗ ಬಾಗಿಲು ಬರುವುದು ಏಕಮಾಯಿ ಕೊಡು ಅಂತ ಏತ ಶೀಟ್ ಮಾಡಿ ತಿಕ್ಕೊಂಡಿರ್ತೀನಿ ಏತ ಶೀಟ್ ಮಾಡಿ ತಿಕ್ಕೊಂಡಿರ್ತೀನಿ ಫಸ್ಟ್ 15 ಸೀಟ್ ತಿಕ್ಕೊಂತದ್ದು 15 14 16 ಇಂಚ 13 ಇಂಚ ಇಪ್ಪಿ 7 ನನ್ನ ಚಳಿ ಕಮ್ಮಿ ಕಮ್ಮಿ ಮತ್ತೆ ನಂದಿರ ಸೆಕೆ ಬಣ್ಣ ಬೇರೆ ಪೂಜಿ ಗಟ್ಟಿ ಹಾಕೊಂಡು ಅಂಚ ಕೆಲವರು ಉಂಟದೇರು ಎಂಕುಲು ಮೂರೊಂದುಲ್ಲ ಮಿಸಾನ್ ನಮ್ಮ ಸೊಂಟ ಉಂಡತ ಒಂಜಿ ರಡ್ಡ ತಿಕ್ಕಂಡದಾನೆ ಲಾಭನ್ನೆತ್ತ ಅಂಚ ಮಿಸಂದಾಗ ತಿಕ್ಕೋಡು ಅಜ್ಪ ಸಾರ ತಿಕ್ಕೋಡು ತೇತಾಂಡಿಗೆ ರಡ್ಡು ಸಾರಿ 3 ಸಾರಿ ಕೊರಿಯೇರು ಲಬ್ಬರು ಇರೋದೇರು ಪಣ್ ಪೂಜಾರು ಮಾತ್ರ ಏಟಾಂಡು ಆ ವೇಸ್ಟೇಜ್ ಇದಾಯ್ತು ಮಲ್ಪರ್ರಿ ನುಂಗದವೇನು ಕೊನೋಪು ಐಕೊಂತ ಕಮ್ಮಿ ರೇಟ್ ಒನಕ್ಕೇತು ರಬ್ಬರ್ಗೆ ರೇಟ್ ರಬ್ಬರ್ಗೆ ಕಿಲೋಕ್ಕೆ 200 ರೂಪಾಯಿ ಉಂಟು ಫಸ್ಟ್ಗೆ ದಾಲ್ ಕಮ್ಮಿ 50 ಮಂದಿ ಇರ್ತದೆ ಅದಾಗ ಇದು ರೇಟ್ 100 ರೂಪಾಯಿ 150 180 ಬೊಕ್ಕ 200 ರೂಪಾಯಿ ಮುಟ್ಟ ಪೂರ ಜನ ಕಡ್ತೇರು ಮರ ಅಂಚ ಇಂಕ್ಲಿಗಂತೆ ಲಾಭ ಉಂಟು ಇತ್ತೆ ಕಂಗ್ ಪೂರ ಪಾಡ್ಯಾರ ಕಟ್ತದೆ ಪೂರ ಕಟ್ತದೆ ಕಂಗ್ ಮಾಡ್ತೀರಿ ನಾನು ಅವೇನು ಕಂಗ್ರ ಬಜ್ಜಿ ಕಟ್ತದೆ ಲಬ್ಬರ್ ಮಾಡಿದ್ರು ರಬ್ಬರ್ ರೇಟ್ ಕಂಗ್ರದ್ದು ಲಬ್ಬರ್ ರೇಟ್ ಪಂಡಾಯ್ತು ಮರ್ದು ಬಿಟ್ರೆ ಮತ್ತೆ ಈಟ್ ಬಣ್ಣ ರಬ್ಬರ್ಗೆ ಓ ಇಟ್ಟು ಲಬ್ಬರ್ ಬಣ್ಣ ಈಟ್ ತಿಕ್ಕೊಂಡು ಹೌದು ಅಯ್ಯೋ
ಒಂದು ಎಸಿಡಿ ಇಂದು ಓ ಎಸಿಡಿ ಓನ್ ಎಸಿಡಿ ಎಸಿಡಿ ಆ ಎಸಿಡಿ ಪಾಡು ಅಲ್ಲಿಂದು ಈ ಆಸಿಡ್ ಐಕ್ ಪಾಡ್ನು ಎಸಿಡ್ಲ ನೀರು ಫಾರ್ಮಿಕ್ ಆಸಿಡ್ ಎಸಿಡಿ ಆಸಿಡ್ ಪಾಡ ಗಟ್ಟಿ ಹಾಕೊಂಡು ನೀರ್ಲ ನೆಕ್ ಮಿಶ್ರಣ ಅಲ್ಪನ 5 ಲೀಟರ್ ಕ್ಯಾನ್ದು ನೀರ್ಲ ಆಸಿಡ್ಲ ಕ್ಯಾನ್ ಒಟ್ಟು ಮಲ್ತು ಐ ಪಾಡ್ದು ಇಪ್ಪುನ ಪಾಡ್ನು ಎಸಿಡಿ ಆಸಿಡ್ಲ ನೀರ್ಲಾತಿ ಎಸಿಡ್ಲ ನೀರ್ಲ ಕಲತದು ಕ್ಯಾನ್ ದಿಂಜ ದೀಪುನು ಅವು ಒಂಜು ವಾರ ಉಂಟ ಬರ್ಕೊಂಡು 5 ಲೀಟರ್ ಒಂಜು ವಾರ ಲಜ್ಜಿ ನಲ ಐನ ಆಜಿ ದಿನಕ್ಕೂ ಕುಟಕನ್ನ ಅಂಚೆನೆ ಮಲ್ಪುನು ಮಲ್ತದಿದ್ದಾಯ್ತು ನೆಕ್ ಮೈತಾಯ್ತ ನೀರು ಅಂತ ನೆಕ್ಕ ನೀರು ಲಬ್ಬರ್ದ ನೀರು ಅವು ಈಟಿ ಬೇರೆ ಗಟ್ಟಿ ಆತನು ಒಂದು ಸೀಟ್ ಬರ್ಕೊಂಡು ನೆಕ್ತು ಆ ವೇಸ್ಟೇಜಿನ ದಕ್ಕಿರಿ ಮಾರಿ ದಕ್ಕರೆ ಮಾರಿ ಹಾಕೊಂಡು ಕೆಸಿಡಿ ಮಾಡಿ ಕೆಸಿಡಿ ಮಾಡಿ ಒಂದು ನೀರು ಒಂದು ಕಜಾ ಉಂಡು ಮಾತ್ರ ಹಡ್ಪುಡತ್ತಿ ಅವಳ ಬರ್ಗ ನೀರು ಮಾಡಿ ಅದ್ರಲ್ಲಿ ಒಂದು ಲೀಟರ್ ಒಂದು 2 ಲೀಟರ್ದ ಸ್ಪೇರ್ದ ಕ್ಯಾನ್ ಇಂಚವಾಯ್ತು ಇಂಚವಾಯ್ತು ಮೂಲು ಬಿಸಿಲಕ್ಕೆ ಆಯ್ತು ಮೂಲು ಮೂಲು ನೆಕ್ಕು ಇಂಚ ಮಾಡಿ ಕೊಡು ಇಂಚ ಮಾಡಿ ಕೊಡು ಐದು ಬಿಟ್ಟು ನಾನು ದೀಪು ಇಂಚ ದೀಪನು ಇಂಚ ದೀಪ ಆಯ್ತು ಎಸಿಡಿ ಇದ್ರೆ ಪಾಡ ಎಸಿಡಿ ನೀರು ಇದನ್ನ ಸೊಂಟ ಹಿಡ್ಕೊಂಡು ತಿಪ್ಪಲಿದ್ದೀರ ಏನ ನೈಟಿನ ಸರಿ ಅವು ಜಿನ ಪತ್ತುಂಡಿ ಲಬ್ಬರು ಪೂರ ಅಂಚಿದೆ ಪತ್ತು ಪೂರ ಮೇಟ್ ಪತ್ತು ಇಂಚ ಮಾಡ್ಬೋದು ಚೆನ್ನಾಗಿ ಬೈಯನ ಗಟ್ಟಿ ಹಾಕ್ಬಿಡು ಬೈಯಾಡಿ ಸೀಟ್ ಹಾಕ್ಬಿಡು ಮಿಸಾಲ್ ಹೋಗ ಒಂದು ಪೇರತ್ತು ನೀರು ಆಯ್ಕೆ ಪೇರ್ದು ಆಯ್ಕೆ ಬೆತ್ತ ಬತ್ತನಕ್ಕೆ ನೀರು ಕುಟ್ಟುದನೆ ಅಂತ ಒಂದು ತೆಲ್ಪದ ಗಟ್ಟಿ ಬೇರೆ ಬೋಲು ಒಂದು ನೆಟ್ಟ ಕೊಚ್ಚಿದ ಅಕ್ಕಲು ಜಾಸ್ತಿ ಅಕ್ಕಲು ಮಲ್ಪೇರು ಗಂಡ ಬಟ್ಟೆ ಒಂದು ಎಂಕಲು ಸ್ವಂತ ಮಲ್ಪನಿಗೆ 100 ಎಂಕ್ಲೆ ಗೊತ್ತಿದ್ರೆ ಕೊಚ್ಚಿದ ಅಕ್ಕಲು ಬೂರ್ಪವಳು ಅಕ್ಕಲು ನಷ್ಟ ಎಂಕ್ಲೆಗೆ ಉಪ್ಪನೆ ಮೂರ್ದು ಬೆಲೆ ಹೋಪೇರು ಅರ್ನ ಬೆಲೆಗೆ ಒಂದೇನು ಇಲ್ಲಡಿ ಯಾರು ದೆತ್ತದು ನೆಕ್ ಮೈತದು ಅದಾರು ರಜೆ ಇತ್ತು ನಾರೇ ಮಲ್ಪೇರು ನೀನು ಮಲ್ಪು
ಆಸಿಡ್ ದಾಲ ಬುಜಿ ಕೈ ಕೂಡ ಕೈ ಕಿರ್ಮುಡು ಕೈ ಏನ ಚೋಲ್ ಹಾಕೋದಂడి ಇತ್ತಂತ ಚೂರು ಕಮ್ಮಿ ಅಂದು ಕೈ ಕಿರ್ಮುಂಚು ಪೂರ ಪಂಡ ಕೈ ಇಂದ ಬುಜಿ ಆಸಿಡಿ ತಾಗನಿಂಚೆ ದಾಲ ಬುಜಿ ಕಿರ್ಮುನು ಮಾತ್ರ ಕೈ ಬುಜಿ ಆಸಿಡಿ ಅದು ಮಾಡಿ ಎಂದು ಗೊತ್ತಿಗಿತ್ತೆ ಒಂಜಿ ಒಂಜನಾ ಒಂದು ಅತ್ತಿ ನೀರು ಪಾಡ್ದ ದಾಲ ಬುಜಿ ನೀರು ಪಂಡ ದಾಲ ಬುಜಿ ಒಂದು ಖಾಲಿ ಆಸಿಡ್ ಅಂಡ ಕೈ ಒಂದು ಕೈ ಬಾಪು ಕಣ್ಣು ಮೊನ್ನೆ ಯಾರು ಕಾರಿಗೆ ಪೂರ ತಾಗದು ಕಣ್ಣು ಕೂಡ ಅಲ್ಲ ಮೊನ್ನೆ ಕಣ್ಣು ಓಪುಂಡು ಅಂತ ರಾಜ ಸೀಟ ಅಂದು ಮೂರು ಆರು ಏಳು ಆಯ್ತು ಇದು 8ನೇ ಸೀಟು ಗಟ್ಟಿ ಆಯ್ತು ನಂದು ಹಿಂಗಾಗ್ಬಿಡಿ ಐಜ ಅಂತಂದು ಹತ್ತೊಂದು ಆಯ್ತು ಇನ್ನೇ ತಾಂಡು 3 6 7 8 9 ಸ್ವಲ್ಪ ಕಮ್ಮಿ ಆಯ್ತು ಅಂಡದಲ್ಲ ಆಪುಜಿ ಅವು ಲಬ್ಬರ್ ಸೀಟ ಹಾಕುನಾಗ ತಲ್ಕ ಬಾಲ್ಕ ಅನ್ಪೇರು ಇಟ್ಟ ಆಜಿಡ್ದು ನಂದು ತುಂಬುದು ಒಂದು 4 ದಿನದ್ದು ತುಂಬುದ ಒಂದು ಮೊರಣಿದ ಇಂಚೆ ಉಳುಂಗದಕ್ಕೆ ಇಂಚೆ ಹಾಕೊಂಡು ಇಟ್ಟು ದೊಂಬುಗ ಆಜಿಡ್ತಂಡು ಅಲ್ಲಿಗೆಪ್ಪ ಇನ್ನೇ ಸೀಟ್ ಇಂಚ ಬರ ಆಸಿಡ್ ಪಾಡ್ನ
ಈ ಮೆಷಿನ್ಗೆ ಏತ್ ಕೊರಿಯಾರೆ ಕರೆಂಟ್ದ ಮೆಷಿನ್ 50,000 ಕೊಡ್ದುದೇ ತೊಂದೇರು ಕರೆಂಟ್ ನೆಟ್ಟೆ ಸ್ವಿಚ್ ಇಲ್ಲ ಪಾಡ್ನ ನೆಟ್ಟೆ ಹಿಡ್ದದಾಯ್ತು ಅನ್ಕೊಂಡೇನೆ ಕೊರ್ಪುನ ಅಂಚಿದ ಡಿಸೈನ್ ಕೊರ್ಪುನ ರಬ್ಬರ್ದ ಇಂಚಾತಂಡು ಆಸಿಡ್ ಪುರ ಪಾಡ್ದು ಬಯ್ಯನಾಗ ಶೀಟ್ ಬರ ಹಾಕುನು ಅಪ್ಪಾಗ ಆ್ಯಸಿಡ್ ಪಾಡ್ದನ ಗಟ್ಟಿ ಆದಿಪ್ಪುಂಡು ಇವಾಗ ಮೆಷಿನ್ದಲ್ಲಿ ಪೂರ ಜಾಗೃತಿ ಆದಿಪ್ಪೋಡು ಅವು ಕರೆಂಟ್ದ ಮಿಷಿನ್ ಸ್ವಲ್ಪ ಜಾಗೃತಿ ಪೋಡು
ಡಿಸೈನ್ ಕೊರೊಂದುಲ ರೇಕ್